ಮಾತೆಂಚುಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಮಸ್ತ್ ಜನ ಒಂಜಿ ಇನ್ಸ್ಟಾಗ್ರಾಮ್ ಡಾವಡು ಅತನ ಒಂಜಿ ಯೂಟ್ಯೂಬ್ ದ ಕಮೆಂಟ್ ಬಾಕ್ಸ್ ಮಸ್ತ್ ಜನ ಪನೊಂದುಲ್ಲೆರು ಈ ಮ್ಯಾನಿಫೆಸ್ಟೇಷನ್ ಪನೊಂದು ಈ ತರದ ಸಡನ್ ದಾಯ್ ಉಂತಾದ ಇನ್ ಪಂಡದು ಐಕ್ ರೀಸನ್ ಉಂಡು. ಒವೇ ಒಂಜಿ ರೀಸನ್ ಇಪ್ಪಂದೆ ಸಡನ್ ಸ್ಟಾಪ್ ಮನ್ಪುಜೆ. ಫಸ್ಟ್ ರೀಸನ್ ದಾದಂದು ಪನ್ನಗ ಮ್ಯಾನಿಫೆಸ್ಟೇಷನ್ ಕನ್ನಡ ಇಂಗ್ಲೀಷ್ ಹಿಂದಿ ಮಸ್ತ್ ಜನ ಮಂತೊಂದಿತ್ತೇರು. ತುಳುನಾಡು ನಮ್ಮ ಕುಡ್ಲಡು ತುಳು ಭಾಷೆ ಕಂತಿನಿ ಯಾನೆ ಒಂಜಿ ಅವು ಒಂಜಿ ಹೆಮ್ಮೆ ಉಂಡೆಂಕು 2 ವರ್ಷ ಕಂಟಿನ್ಯೂಸ್ಲಿ ಆನ್ ಮ್ಯಾನಿಫೆಸ್ಟೇಷನ್ ಪಂದ್ ಕೊರೊಂದಿತ್ತೆ. ಆತನೆಟ ಜನಕ್ಲೆಗ್ ಮ್ಯಾನಿಫೆಸ್ಟೇಷನ್ ಪಂಡದಾದ, ಯೂನಿವರ್ಸ್ ಪಂಡದಾದ, ಲಾ ಆಫ್ ಅಟ್ರಾಕ್ಷನ್ ಪಂಡದಾದ, ಏಂಜಲ್ ನಂಬರ್ಸ್ ಪಂಡದಾದ, ಬೇಲಿಫ್ ರಿಚುವಲ್ ಪಂಡದಾದ, ರಿಚುವಲ್ಸ್ ಪಂಡದಾದ ಓಲ ಒಂಜಿ ವಿಷಯ ಗೊತ್ತಿಜಾಂಡು. ಸೊ ಆ ಒಂಜಿ ವಿದ್ಯೆನು ಫಸ್ಟ್ ಕುಡ್ಲಡು ತುಳು ಭಾಷೆ ಕಂತಿನಿ ಯಾನ್ ಆ ಒಂಜಿ ಎಂಕ್ ಹೆಮ್ಮೆ ಉಂಡು. ಅಂಚಾದ ಪುನಗ ಐದ ಕೈ ಜನ ಎಂಡ ವಿದ್ಯೆ ಕಲ್ತದು ಮಸ್ತ್ ಜನ ಒಂಜಿ ಪಾಸಿಟಿವ್ ಫೀಡ್ಬ್ಯಾಕ್ ಎಲ್ಲ ಯಾನು ಕಮ್ಯುನಿಟಿ ಪೋಸ್ಟ್ ಪಾಡೋದಿತ್ತೆ. ಎನ್ನನೇ ಒಂಜಿ ಯೂಟ್ಯೂಬ್ ಚಾನಲ್ ಪೋಸ್ಟ್ ಒಂದು ಉಪ್ಪುಣದೆ ಶಾರ್ಟ್ಸ್ ಲೈವ್ ವಿಡಿಯೋ ಪಂಡದು ಐತ ಸೈಡ್ ಪೋಸ್ಟ್ ಉಂಡು. ಸೊ ಎಂಡನೇ ಒಂಜಿ ಕಲ್ತದಿನ ವಿದ್ಯೆನು ಅಕುಲು ಎತೋ ಜನತ ಫೀಡ್ಬ್ಯಾಕ್ ಯಾನು ನಿಕ್ಲೆಗೆ ಏನು ಪಾಡ್ದೆ ಅಲ್ಪ ತೂಲಿ ರಿಸಲ್ಟ್. ಸೊ ಐಡ್ದಕ ಯಾನು ಪ್ರತಿ ಒಂಜಿಲ A to Z ಯಾನು 369 ಟೆಕ್ನಿಕ್, 555 ಟೆಕ್ನಿಕ್, 1111, 88 ಪೋರ್ಟಲ್ ಇಂಚ ಪ್ರತಿ ಒಂಜಿ ಈಚ್ ಅಂಡ್ ಎವ್ರಿ ಟೆಕ್ನಿಕ್ ನಾನು ಪಂದು ಕೊಡ್ತೇನು. ಅವೇ ಟೈಪ್ ಸ್ವಿಚ್ ವರ್ಡ್ಸ್ ಲಂಚಿನೇ ಪಂದು ಕೊರೊಂದಿತ್ತೇನು ಒಂಜಿ ಒಂಜಿ ಪಂದು ಕೊರೊಂದಿತ್ತೆ ಪೂರ ಪಂದು ಕೊರೊಂದಿಜ್ಜಾಂಡು ದಯಗಂದು ಪನಗ ನಮ್ಮಲ ತೂಡದ ಅಂಚ ಪಂಡದು ಐಡ್ದಕ್ಕ ಬಕ್ಕ ಬಕ್ಕ ದಾದಾಂಡು ಪನ್ನಗ ಕೆಲದಕ್ಲಿಗೆ ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಗಂಧಗಾಳಿ ಇಜ್ಜಂದಿನ ಅಕುಲ ತುಕ ಎಂಕುಲ್ ಒಂಜಿ ಟ್ರೈ ಮನ್ಪು ಎಂಕ್ಲಿಗೆ ವ್ಯೂಸ್ ಬರ್ಪಣ ತೂಕ ಪಂಡದು ಎತೋ ಜನ ಅಕ್ಲ ಚಾನಲ್ ಪಾಡರೆ ಸ್ಟಾರ್ಟ್ ಮಾಡ್ತೀರಿ ಎಂಕ್ ಅವು ಇನ್ಫಾರ್ಮೇಶನ್ ಬರ್ತಂಡು. ಐದಕ್ಕೆ ಎತೋ ಜನ ಐತ ಸೆಂಟೆನ್ಸ್ ಎಲ್ಲ ಪನಿಯರ್ ಬರ್ಪುಜಿ ಅಕ್ಲಿ ಲಾ ಆಫ್ ಅಟ್ರಾಕ್ಷನ್ ಪಂಡ ಮ್ಯಾನಿಫೆಸ್ಟೇಷನ್ ಪಂಡದಾದ ಐತ ಒಂಜಿ ಮೂಲ ಗೊತ್ತಿಜಿನಾಡಲ್ಲ ಆ ಒಂಜಿ ಸ್ಪೆಲ್ಲಿಂಗ್ ಪನ್ನೆರ ಬತ್ತಿಜಿನಾಡಲ್ಲ ಇನ್ಸ್ಟಾಗ್ರಾಮ್ ಅಡ್ಲ ಶುರು ಮಾಡ್ತೀರಿ. ಸೊ ನಾಟ್ ಓನ್ಲಿ ಮ್ಯಾನಿಫೆಸ್ಟೇಷನ್ ಈವನ್ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಲಂಚನೆ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಸೆಲ್ಲಿಂಗ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತೀರಿ ಒಂದು ಪೂರ ಇನ್ಫಾರ್ಮೇಶನ್ ಬರೋದಿತ್ತು. ಸೊ ಸಡನ್ ಅದು ಎನ್ನ ಒಂಜಿ ಪೂರ ಟೆಕ್ನಿಕ್ ನ ಅಕುಲು ತೂದು ಅಕುಲು ಅಲ್ಪ ಸ್ಟಾರ್ಟ್ ಮಾಡ್ತೀರಿ ತುಲೆ ಒಂಜಿ ವಿಷಯ ಗೊತ್ತುಪ್ನಾಡ ನಮ್ಮ ಅವೇನು ಕಲ್ತದುಪ್ಪುಡು ನಮಕ್ ಕಲ್ತದು ನಮಕ್ ಎಕ್ಸ್ಪೆರಿಮೆಂಟ್ ಮತ್ತದು ಉಪ್ಪುಡು ಐದಕ ರಿಸಲ್ಟ್ ಬತ್ತಿ ಬಕ್ಕ ಯಾನು 10 ಜನಕ ಆ ಒಂಜಿ ವಿದ್ಯೆನ್ ಕಲ್ಪದ ಕೊರಿಯೆ ದಯಗಂದು ಪನ್ನಗ ಎನ್ನ ಒಂಜಿ 2019 ಎನ್ನ ಒಂಜಿ ಅಭಿಮತಡುಂಡಿ ಒಂಜಿ ಸಂದರ್ಶನ ಲಾತನು. ಸೊ ಎನ್ನ ಒಂಜಿ 2019 ಯಾನು ಕಂಪ್ಲೀಟ್ ಅದು ಕಂಗಾಲದ ಉಪ್ಪುನಗ ಯಾನು ಈ ಒಂಜಿ ವಿದ್ಯೆನು ಮ್ಯಾನಿಫೆಸ್ಟೇಷನ್ ಪನ್ಪಿನ ಒಂಜಿ ವಿದ್ಯೆನ ಯಾನು ಕಲ್ತದು ಎನ್ನ ಕಣ್ಣನಿ ಉಲೈಡ್ ಉಪ್ಪುನಗ ಹಾಸ್ಪಿಟಲೈಸ್ ಆದಿತ್ತಿರು ಅಪ್ಪಗ ಆ ಟೈಮ್ ಮಾಡಿ ಎಂಕ್ ಇನ್ಕಮ್ ಸೋರ್ಸ್ ಜನ ಯಾನ್ ಝೀರೋ ಡಿತ್ತೆ ಯಾನು ಅರ್ನ ಚಾಕರಿ ಮನ್ಪೇನೆ ಇಲ್ಲದೊಲೈ ಬೂರಿ ಆ ಟೈಮ್ ಮಾಡಿ ಯಾನು ಆ ಒಂಜಿ ವಿದ್ಯೆನು ಕಲ್ತಿದೀನಿ. ಐದಕ್ಕೆ ಯಾನು ಅಲ್ಪ ಬಾಡಿಗೆದೆಲ್ಲ ಡಿತ್ತಿನಲ್ಲಿ ಎಂಕ್ ಒಂಜಿ ಸ್ವಂತ ಇಲ್ಲು ಪೋಡ್ಪಣ್ಣದು ಮ್ಯಾನಿಫೆಸ್ಟ್ ಮಂತದು ಒಂಜಿ ವಿದಿನ 2 years ಆನಗ 2022 ಅವಲ ತುಲೆ ಏಂಜಲ್ ನಂಬರ್ ಉಂಡು 222 ಫೆಬ್ರವರಿ ಎಂಕುಲು ಈ ಇಲ್ಲದೆ ಇದ್ದೀನಿ 22/2/2022 ತುಲೆ ಪೂರ ಏಂಜಲ್ ನಂಬರ್ಸ್ ಅವು ಒಂಜಿ ಕೋ ಇನ್ಸಿಡೆನ್ಸ್ ಒಂದು ಪನ್ಪೆ ನಮ್ಮ ಐತೆ ಯೂನಿವರ್ಸ್ ಮ್ಯಾನಿಫೆಸ್ಟ್ ಬಂತಿ ಬಕ್ಕ ನಮಕ್ ಏಂಜಲ್ ನಂಬರ್ಸೇ ತಿಕ್ಕೊಂಡು ಕಾಕತಾಳಿ ಅನ್ನೋದಾದನ ಎಂಕ್ ನಂಬರ್ಲ ಆ ಒಂಜಿ ದಿನಲು ಕೂಡ್ದು ಬರೋಡಿಗೆ ಒಂಜಿ ಇಲ್ಲೋ ಕೆಲ್ಗ ಆಪಣಲ್ಲ ಆ ದಿನ ಕೂಡ್ದು ಬರೋಡು. ಸೊ ಒಂಜಿ ಕೋ ಇನ್ಸಿಡೆನ್ಸ್ ಲಕನೆ ಎನ್ನ ಒಂಜಿ ಇಲ್ಲು ಆ ಒಂಜಿ 22 ಫೆಬ್ರವರಿಗೆ ಆತೀನಿ 2022 ಯಾನು ಈ ಇಲ್ಲು ಪರ್ಚೇಸ್ ಮಾಡಿದೆ. ಓಕೆ ಸೊ ಅಂಚಿನ ಒಂಜಿ ಮಿರಾಕಲ್ ಆತನು ಯಾನು ಇಲ್ಲದೆತ್ತೆ ಐದಕ್ಕೆ ಯಾನು ಒಂಜಿ ಎನ್ನ ಕಣ್ಣನಿನ ಒಂಜಿ ಹಾಸ್ಪಿಟಲೈಸ್ ಆದ ಪುನಗ ಇಲ್ಲಡೆ 1 ವರ್ಷ ಉಪ್ಪುನಗ ಎನ್ನ ಅರೆನ ಚಾಕಿರಿಗೋಸ್ಕರ ಯಾನು ಬಂಗಾರನು ಪೂರ ಹೊರಗುಕ್ಕೊಂಡು ದಡವದಿದ್ದಿತ್ತೆ ಅನ್ನ ಕೆಕ್ಕಿಲ್ಕೆ ಬಿ ಖಾಲಿ ಆದಿತ್ತೆ ಜೋಕ್ಲಿಗೆ ಮನಸ್ಸುಗಳ ತತ್ತರ ಆದಿತ್ತಿನ ಆ ಟೈಮ್ ನೋಡಿ ಯಾನು ಈ ಒಂಜಿ ವಿದ್ಯೆ ಕಲ್ತದು ಎಂಕ್ ಯಾನು ಇನ್ಕಮ್ ಸೋರ್ಸ್ ಕೂಡ ಸ್ಟಾರ್ಟ್ ಮಾಡಿದೆ ಯಾನು ಪಾರ್ಟ್ ಟೈಮ್ ಆದ ಯಾನು LIC ಏಜೆಂಟ್ ಆದಿ ವರ್ಕ್ ಮಂತೊಂದಿಲ್ಲ ಟಿಲ್ ಡೇಟ್ ಇತ್ತೆ ಮುಟ್ಟಲ್ಲ ಟಚ್ ವುಡ್ ಎಂಕ್ ಐಟ್ಲ ಕಮಿಷನ್ ಬರ್ಪುಂಡು. ಸೊ ಐಡ್ದಕ ಇತ್ತೆ ನಮ್ಮ LIC ಆಂಡಲ್ಲ ಅಂಚೆನೆ ನಮ್ಮ ಪಿದೇಪು ಬೆಂದಿನ ಮಾತ್ರ ಕಮಿಷನ್ ಎಂಗ್ ದುಮ್ಮುಡ್ದಿಂಚ ಸೇರ್ದಿನಕ್ಲ ಎಂಕ್ ರಿನಿವಲ್ ಕಮಿಷನ್ ಬರೋಂದು ಇಪ್ಪುಂಡು ಎನ್ನ ದಯಗಂದು ಪನಗ ಎನ್ನ 16 years ಸರ್ವಿಸ್. ಓಕೆ ಸೊ ಐಟ್ಲ ಹೆಂಗ್ ಬರೋದು ಇಪ್ಪುಂಡು ಬಕ್ಕ ಫ್ರೆಶ್ ಎಲ್ಲ ನಮ್ಮ ಪಸತ್ ಒಂಜಿ 25% ಕಮಿಷನ್ ಬರೋಡನ ನಮ್ಮ ಫ್ರೆಶ್ ಎಲ್ಲ ಪಾಡೊಂದು ಇಪ್ಪುಡು ವರ್ಷ ಪೋಯ್ನಕ್ಕೆ ತಕ್ಕ ನಮ್ಮ ಕಮಿಷನ್ ಪರ್ಸೆಂಟೇಜ್ ಎಲ್ಲ ಕಮ್ಮಿ ಆಗಿ ಬರ್ಪುಂಡು ಅಂಚ ಐಡ್ದಕ ಯಾನು ಬಕ್ಕ ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಒಂದು ಮಂತಿ ಬಕ್ಕ ಈ ಇಲ್ಲಿದ್ದೆತ್ತಿ ಬಕ್ಕ ಐಡ್ದಕ ಎಂಕ್ ಕಾಸು ಬತ್ತನ ತಪಣದು ಕುಡಕುಲ್ಯಾನು ಕುಡಕುಲ್ಲುದಾಗ ಕೂಡ ಈ ಇಲ್ಲಡ್ ಸೋತು ಪೋಯ ಎಂಕ್ EMI ಕಟ್ಟೆಲ್ಲ ಮಸ್ತ್ ಕಷ್ಟ ಬಂದಿತ್ತು ಹೌಸಿಂಗ್ ಲೋನ್ದ ಐಡ್ದಕ ಎನ್ನ ಒಂಜಿ ಸ್ವಂತ ರಿಯಲ್ ಎಸ್ಟೇಟ್ ಒಂಜಿ ಓಪನ್ ಮನ್ಪೋಯನು ರಿಯಲ್ ಎಸ್ಟೇಟ್ ಓಪನ್ ಮಂತಿ ಬಕ್ಕ ಯಾನ್
ಕೂಡ ಮ್ಯಾನಿಫೆಸ್ಟ್ ಮಂತದೆ ಎಂಕೊಂಜಿ ಇನ್ವೆಸ್ಟರ್ ಬರ್ಪಲಕ ಆದ್ ಎನ್ನೊಂಜಿ ಸಾಧಾರಣ ಒಂಜಿ ಮೂಜಿ ಇಲ್ಲದೆ ಇದ್ದಿರಾರು ಅಂಚನೆ ಒಂಜಿ 2-3 ಜನ ಎಡ್ಡೆ ಜೆನ್ಯೂನ್ ಕಸ್ಟಮರ್ಲ ತಿಕ್ಕದು ಯಾನು ಎಂಚಿನ ದೀತೆಯನ್ನು ಬಂಗಾರ ಅಡವದಿತ್ತೆ ಕೆಲವುದ ಏಲ ಮಾದಿ ಪೋದಿತ್ತು ಪೂರ ಪಡೆಯೊಂಡೆ ಎನ್ನ ಜೋಕ್ಲಿಗೌಡು ಎನ್ನ ಪ್ರತಿ ಒಂಜಿಲಾನು ಎನ್ನ ಒಂದು ದೆತೊಂದು ಪೋಯ ಯಾನು ಎಂಚಿನ ಪುರದೇ ಇದೆ ಎಂಚಿನ ಗೋಲ್ಡ್ದೇ ಇದೆ ಎಂಕೊಂಜಿ ಆ ಟೈಮಡು ಕರಿಮಣಿ ಬಂಗದ ಟೈಮಡು ಉದ್ದದ ಕರಿಮಣಿ ಇತ್ತು ನೆಂಡ ಅವಲೆ ನಾನು ಒಂಜಿ ಮಾರ್ದಿತ್ತೆ ಅನ್ ಕಷ್ಟದ ಟೈಮಡ್ ಐಡ್ದಕ ತುಲೆ ಒಂದು ಎಲ್ಲಿಯ ಕರಿಮಣಿ ಉಂಡತ ಒಂದು ಎಂಡ ದುಂಬುಡು ದಿಂಚಲ ಉಂಡು ಎಂಕೊಂಜಿ ಉದ್ದ ಕರಿಮಣಿ ಗೋಡು ಪಂಡದು ಭಾರಿ ಆಸೆ ಇತ್ತನು ಅವು ಒಂಜಿ ಕಷ್ಟದ ಟೈಮಡ್ ದೀದಿತ್ತೆ ದೆಪ್ಪೆರ ಒಂದು ಏಲ ಮಾದ ಪೋದಿತ್ತನು ಐಡ್ದಕ್ಕೆ ಎಂಕ್ ಪ್ರತಿ ತುಲೆ ನಿಕ್ಲಿಗೆ ಗೊತ್ತೇ ಪೂಜಿ ಫ್ಯಾಮಿಲಿಡು ನಿಕ್ಲ ಬಂಗಾರ ಇಜ್ಜಿನಾಂಡ ಏರ್ಲ ಮೂಸುನಗ ತಿಪ್ಪುಜಿ ಆ ಟೈಪ್ ಎಂಕ್ ಆದಿತ್ತನು ಏನೊಂದು ಏರ್ಲ ಮೂಸೊಂದು ಪತ್ತು ಇಂಚಿನಲ್ಲಿ ಇಜ್ಜಾಂಡು ಅವು ನಿಕ್ಲಿಗೆ ಯಾಂಗ್ ಕಂಪನಿ ಜಾಸ್ತಿ ನಿಕ್ಲಿಗೆ ಗೊತ್ತುಪ್ಪು ಒಂಜಿ ಫ್ಯಾಮಿಲಿಡ್ ನಮಕ್ ದಾಲೇಜಿನ ಏರ್ಲ ಲೆಪ್ಪುಜಿ ನಮ್ಮ ಇತ್ತೇ ನನ್ನ ತೊಂದುಲಿರು ದಯಗಂದು ಪನಗೆ ಆನಿತ್ತೆ ಪೂರ ದಾದ ಕಳೆಯೊಂದೇವೇನು ಪೂರ ಪಡೆತೆಯನ್ನು ಟಚ್ ವುಡ್ ಒನ್ಸ್ ಅಗೇನ್ ಅಂಚದ ಉಪ್ಪುನಗ ನಮ್ಮಡ ಉಪ್ಪುನಗ ಮಾತ ಬರ್ಪೇರು ಕಷ್ಟದ ಕಾಲೋಡು ಏರ್ಲ ಉಪ್ಪುಜೇರು ಅವು ಎಂಕು ಗೊತ್ತಾನೆ ಎನ್ನ ಕಣ್ಣ ನೀವು 1 ವರ್ಷ ಇಲ್ಲಗಲ್ಲ ಉಪ್ಪುನಗ ಎಂಕ್ ಏರ್ಲ ಬೈಜ್ಜೇರು ಸೊ ಎಂಕು ಪ್ರತಿ ಒಂಜಿಲ್ಲ ಕಷ್ಟದ ಗೊತ್ತಾಂಡು ಐಡ್ದಕ ಎನ್ನ ಇನ್ವೆಸ್ಟರ್ ಬತ್ತಿಬಕ ಎನ್ನ ಅಲ್ಪಡ್ದು ಪಿರ ಲೈಫ್ ರಿಕವರ್ ಒಂದು ಬರ್ಪುಂಡು ಸೊ ಯಾನು ಏಬಲ್ ಆಪೇನು ಐಡ್ದಕ ಎಂಕ್ ಫೈನಾನ್ಷಿಯಲ್ ಗ್ರೋತ್ ಆಪುಂಡು ಐಡ್ದಕ ಯಾನು ಇಂಚಿನ ಕಣ್ಣೆ ಬಂಗಾರ ಐಫೋನ್ ಆವಡು ಇಂಚಿನ ಪ್ರತಿ ಒಂಜಿ ಇಂಚೋಗ ರೀಸೆಂಟ್ಲಿ ಯಾನು ಕಾರ್ಲದೆತ್ತೇನು ಅಂಚದಾದ ಗೊತ್ತುನ ಅವು ಕಾರ್ಲ ಅಂಚೆನೆ ಅನ್ ಪನ್ಪೇನು 555 ಟೆಕ್ನಿಕ್ ಮಲ್ತದಿತ್ತೇನು ಅಂಚೆನೆ ಒಂಜಿ ನವೆಂಬರ್ ಯಾನೊಂಜಿ 11 ಪೋರ್ಟಲ್ಲ ಬಂದಿತ್ತೇನು ಎಕ್ಸಾಕ್ಟ್ 14 days ಅನ್ನಗೆ ಯಾನೊಂಜಿ ಕಾರ್ದೆ ಇದೇನು 14 ಆ್ಯಡ್ ಮಲ್ಪುನಾಗ ಏತಾಪುಂಡು 5 ಬರ್ಪುಂಡು 555 ಟೆಕ್ನಿಕ್ ಮಲ್ತದಿತ್ತೇನು ಅಂಚೆನೆ 11 ಪೋರ್ಟಲ್ಲ ಮಂತದಿತ್ತೆ ಸೊ ಎನ್ನ ಆಸಕ್ತಿನ ಒಂಜಿ ಕಾರ್ ದೆಪ್ಪೆರೆ ಪಂಡದು ಮಸ್ತ್ ಜನ ಎತೋ ಜನ ಪಾಪ ಕಮೆಂಟ್ಸ್ ಇಡ್ಲ ಪನಂದಿತ್ತೀರು ನೀವು ರಡ್ ಗಾಡಿ ಪೋಪೆರತ ಬಡ್ಸಗು ಮಸ್ತ್ ಕಷ್ಟಪಣ ತೆಕ್ಕ ಕಾರ್ ದೆಪ್ಪಲೆ ಪಂಡದು ಅಂಚೆನೆ ಕಾರ್ ದೆಪ್ಪೆರೆಂದು ಎತೋ ಸಮಯದಿಂಚೆನ್ನ ಆಸೆ ಇತ್ತು ನಾವು ಕೂಡದೇ ಬರೋದಿಜ್ಜಂಡು ಮಸ್ತ್ ಬ್ಲಾಕೇಜಸ್ ಬರೋದಿತ್ತು ಸೊ ಫೈನಲಿ ಯಾನ್ 11 ಪೋರ್ಟಲ್ ಮಂತದು ಅಂಚೆನೆ 555 ಟೆಕ್ನಿಕ್ ಮಂತದು ಎನ್ನೊಂಜಿ ಕಾರ್ಲ ವಿಶ್ ಫುಲ್ಫಿಲ್ ಆಡು ಸೊ ಯಾನ್ನ ಕಲ್ತ ದಿನ ವಿದ್ಯೆಡಿ ಎಂಕ್ ರಿಸಲ್ಟ್ ಬೈದಿನಿ ಕೆಲದಕ್ಕಲು ಎತೋ ಜನ ಬಂಬಡ ಬಿಡೊಂದು ಪೇರು ಅಕಲ ದಾಲ ಬ್ಯಾಕ್ ಗ್ರೌಂಡ್ ಉಪ್ಪುಜಿ ಫೈನಾನ್ಷಿಯಲಿ ಗ್ರೋತ್ ಆದ ಉಪ್ಪುಜಿ ಮಕ್ಕಳು ಎದುರ್ದಕ್ಲಿಗೆ ಬತ್ತದ ಪನ್ಪಿಂಗ್ ಅಂಚೆ ಪುರ ಇತ್ತನು ಸೊ ಎಂಕ ಮಾತ ಇನ್ಫಾರ್ಮೇಶನ್ ಬರೋದಿತ್ತನು ಇತ್ತೆ ಒರಿಗ ಪಂದು ಕೊರೋಡಾಂಡಲ ಈ ಮೇಟಿ ಯಾನ್ ಗ್ರೋತ್ ಆದ ಉಪ್ಪುಡು ಎಂಕ ಅವು ರಿಸಲ್ಟ್ ಬತ್ತದ ಉಪ್ಪುಡು ಯಾನ ಅವೇನೊಂದು ಎಕ್ಸ್ಪೆರಿಮೆಂಟ್ ಮತ್ತದ ಉಪ್ಪುಡು ಎಂಕ ಬತ್ತದಿತ್ತನ ಎಸ್ ಎಂಕ ಒಂದು ಬೈದಿನ ದಾಯಕ ಬಾಕಿದಕ್ಲಿಗೆ ಬರ್ಪೂಜಿ ಪಂಡದು ಇತ್ತೆ ಒಂದೇಟ್ಲ ಅಂಚೆನೆ ಮ್ಯಾನಿಫೆಸ್ಟೇಷನ್ ಇಟ್ಲ ಅಂಚೆನೆ ಮೇನ್ ಉಪ್ಪುನು ಸಬ್ ಕಾನ್ಶಿಯಸ್ ಮೈಂಡ್ ನಿಕ್ಲ ಸಬ್ ಕಾನ್ಶಿಯಸ್ ಮೈಂಡ್ ಆ ಟೈಪ್ ನಿಕ್ಲಿಗೆ ದೆತುನಾರು ಆ ಟೈಪ್ ನಿಕ್ಲು ಅಟ್ರಾಕ್ಟ್ ಮಂತಂದು ಪೋಪಾರು ನಿಕ್ಲು ನೆಗೆಟಿವ್ ಆದ ಸಬ್ ಕಾನ್ಶಿಯಸ್ ಮೈಂಡ್ ದಿಂದ ಅವೇ ಟೈಪ್ ಒಂದು ಪೂಪಿನಿ ಕೆಲದಕ್ಕೂ ನೆಗೆಟಿವ್ ಥಾಟ್ಸ್ ಇಂಕ ಆಪಣದ ಅದನ ಪತ್ತುನದ ಅದನ ಇಂಚೆ ಪುರ ಕ್ವಶನ್ ಮಾರ್ಕ್ ಬತ್ತನಾಡ ಖಂಡಿತವಾಗ್ಲ ಆಪುಜಿ ಮೇನ್ ಪಂಡ ಎತೋ ಜನ ಎಂಡೈತೆ ಕ್ಲೈಂಟ್ಸ್ ನಕ್ಲು ಚಾರ್ಜ್ ಕೊಡದೆ ಕಲ್ತೊಂದು ಉಳ್ಳೇರು ಕೆಲದಕ್ಲೆ ವಿದಿನ್ 24 hours ಬೈದಿನುಂಡು ಕೆಲದಕ್ಲೆ 1 week 2 weeks ಇಂಚ ಕೆಲದಕ್ಲ ಎತೋ ಜನ ಒಂಜಿ ಕಣನ ಬಡಿದಿನ ಕಟ್ಟಿಪಿಟ್ಟಿ ಅದು ಬ್ಲಾಕ್ ಒಂದೇ ಎಟ್ಲೊಪ್ಪುಂಡು ಮೇಡಮ್ ವಾಟ್ಸಪ್ ಬ್ಲಾಕ್ ಮಲ್ದೇರು ಕಾಲ್ ಬ್ಲಾಕ್ ಮಲ್ದೇರು ಅನ್ಪೇರು ತೂಲೆ ಮುಲ್ಪ ಪೂರ ಕೆಲವದ ಪೂರ ಫೀಡ್ಬ್ಯಾಕ್ ಕೊರ್ಪ್ಯಾನು ಅಕ್ಲ ಪುದರ್ ಮೆನ್ಷನ್ ಮನ್ಪುಜಾನು ದಾಯಗಂದು ಪಂದಾಗ ಅಕ್ಲ ಪಂದು ಪೇರು ಎಂಕ್ಲ ಪುದರ್ ಒಂಜಿ ಮೆನ್ಷನ್ ಮನ್ಪುಚಿಂದು ಸೊ ಯಾನ ಅಕ್ಲ ಪುದರ್ ದಾಲ ಕೆಲದಕ್ಲ ಎಂಕ್ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಂತುದು ಪೇರು ಸೊ ನಿಕ್ಲಿಗೆ ಅಲ್ಪ ಸ್ಕ್ರೀನ್ ಶಾಟ್ ವೈಟ್ ಇಡು ತೋಜು ದುಪ್ಪು ರೆಡ್ ಕಲರ್ ಪರ್ಪಲ್ ಕಲರ್ಡ್ ಎನ್ನ ಮೆಸೇಜ್ ಇಪ್ಪುಂಡು ಬಕ್ಕ ಕೆಲದಕ್ಕೂ ಎನ್ನ ಕುಡುಂಜಿ ಮೊಬೈಲ್ ಉಪ್ಪೇರು ಐಟ್ ವೆಯ್ಟ್ ಅಂತ ಉಪ್ಪವೆನ್ ತುಲೆ ಈ ಮೊಬೈಲ್ ತುಲೆ ಇಂಚ ಬರ್ಪುಂಡು ಈ ಕಲರ್ಡ್ ಬರ್ಪುಂಡು ಎನ್ನ ಲಕ್ಷ್ಮಿನ ಒಂಜಿ ವಾಲ್ ಪೇಪರ್ ಉಂಡು ತುಲೆ ಈ ಮೊಬೈಲ್ ಒಂದು ಎನ್ನ ಕ್ಲೈಂಟ್ಸ್ ನಕ್ಲಿಗೆ ಪಂಡದೆ ಈ ನಂಬರ್ ಕೊಡ್ತೀನಿ ನಾನು ಎನ್ನ ಪರ್ಸನಲ್ ನಂಬರ್ ಕೊಡ್ತಿದ್ದೇನು ಈ ಒಂದೇಟು ಫೀಡ್ಬ್ಯಾಕ್ ಬಂದಾಗ ಈ ಕಲರ್ಡ್ ಬರ್ಪುಂಡು ನಿಕ್ಲು ಪೋಸ್ಟ್ ತೂ ಒಂದು ಇಪ್ಪರು ಗೊತ್ತಾಂಡ ಎಡೆಟ್ಟೆ ಫೀಡ್ಬ್ಯಾಕ್ ತುಲೆ ಒಂದು ಲ್ಯಾನ್ ಮುರಣಿ ಪಾಡಿಯನ್ನು ಬಕ್ಕ ಎನ್ನ ಐಫೋನ್ ಕೆಲದಕ್ಕಲು ಹೆಚ್ಚಿನಕಲು ಎನ್ನ ಒಂಜಿ ಕೊಲೀಗ್ಸ್ ಅವಡು ಫ್ರೆಂಡ್ಸ್ ನಕ್ಲು ಅವಡು ಒಂದು ಈ ನಂಬರ್ ಬರ್ತದು ಪೇರು ಕೆಲದಕ್ಕಲು ಜಿಪೇ ನಂಬರ್ ಕೊರ್ನಾಗ ಈ ನಂಬರ್ ಎಲ್ಲ ಕಾಂಟ್ಯಾಕ್ಟ್ ಆಪೇರು ಸೊ ಎನ್ನ ಐಫೋನ್ ಉಡನ ವೈಟ್ ಕಲರ್ಡ್ ಬರ್ಪು ನಿಕ್ಲಿಗೆ ಅಕ್ಲ ಫೀಡ್ಬ್ಯಾಕ್ ನಿಕ್ಲಿಗೆ ತೂವಲಿ ಸೊ ಅಂಚ ಅದ್ಭುತ ಟೈಪ್ ಒಂಜಿ ಫೀಡ್ಬ್ಯಾಕ್ ಕೊರ್ಪೇರು ಒಂದು ಪೂರ ಕಾಸು ಕೊರ್ದು ಕಲ್ತದಿ ನಕಲು ಒಂಜಿ ರಡ್ಡು ಮಿರಾಕಲ್ ಪನ್ಪೆ ದಾದ ಪಂಡದು ಒಂಜಿ ಮಿರಾಕಲ್ ದಾದ ಅಂದ ಪನ್ನಕ ಒಂಜಿ ಹೈದರಾಬಾದ್ ಒಂಜಿ ಲೇಡಿ ಆಪೊಂಜಿ ಕನ್ಸೀವ್ ಆದಿಜ್ಜಂಡು 7 years ಆದಿತ್ತನು ಸೊ ಐಡ್ದಕ ಏನೊಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಅರೆಗೆ ಮಸ್ತ್ ಹೆಲ್ಪ್ ಆಣಿಗೆ ತೂಲೆ ಯಾನು ಮುಲ್ಪಲ್ಲ ಸ್ಕ್ರೀನ್ ಶಾಟ್ ಪಾಡುವೆನು ಐಡ್ದಕ ಒಂಜಿ 7 ವರ್ಷ ಒಂಜಿ ಬಂಜೆತನ ಪನ್ಪಿನ ಒಂಜಿ ಪುದರಡು ಇತ್ತಿನಾರು ಒಂಜಿ ಬಾಲೆಗೆ ಒಂಜಿ ಜನ್ಮ ಕೊರ್ಪೇರು ಅವೊಂಜಿ ಮಸ್ತ್
ಮಸ್ತ್ ಅದ್ಭುತ ರಿಸಲ್ಟ್. ಬಕ್ಕೊಂಜಿ ಆಣ್ ಒಂಜಿ ಮಿಸ್ಸಿಂಗ್ ಆದಿತ್ತು 23 ವರ್ಷದ ಆಣ್ ಆಯ್ ಓಲು ಪೋತೆದ ಆದ ಪೋತಿಂದ ಅಕ್ಲೆಗ್ಲ ಗೊತ್ತುಜಿಗೆ ಐದಕ್ಕೆ ಅಕ್ಲು ಪೊಲೀಸ್ ಕಂಪ್ಲೇಂಟ್ ಕೊಡ್ದಿತ್ತಿರ್ಗೆ ಅಂಚಿನ ಆಣ್ ಎಂಡ್ ಒಂಜಿ ಏರು ಒಂಜಿ ರೆಫರೆನ್ಸ್ ಕೊರಿಯರ್ಗೆ ಅರೆಡ್ದ ಆಪುನ್ ಬೇಲೆ ಅಂದು. ಸೊ ಐದಕ್ಕ ಆ ಆಣ್ ವಿದಿನ ಒಂಜಿ ತಿಂಗಳದಲ್ಲ ತಿಕ್ಕದೆ ಒಂದು ಬಕ್ಕಲಾತ್ ಜನಕ್ಲೆಗ್ ಒಂಜಿ ರೀಚ್ ಆಣ ಆ ಒಂಜಿ ವಿಡಿಯೋ 23 ವರ್ಷದ ಆಣ್ ತಿಕ್ಕಿ ಇಂಚಿನ ಪೂರ ಮಿರಾಕಲ್ ಬರೋಂದೆ ಪುಂಡು. ಬಕ್ಕ ಒಂಜಿ ಪೊಂಜು ಇನ್ಶೂರೆನ್ಸ್ ಫೀಲ್ಡ್ ದ ಪೊಂಜು ಆ ಪೊಂಜು ಪುತ್ತೂರ್ದ ಪೊಂಜು ಅರೆಗೊಂಜಿ ಇನ್ಶೂರೆನ್ಸ್ ನಿಕ್ಲು ಡೆವಲಪ್ಮೆಂಟ್ ಮ್ಯಾನೇಜರ್ ನಿಕ್ಲೆಗು ಗೊತ್ತೆಪ್ಪು ವಾ ಟೈಪ್ ಟಾರ್ಗೆಟ್ ಉಪ್ಪುಂಡು ಪಂಡದು ಪಂಡ ಅಕಲು ಕಂಪನಿ ನಿಕ್ಲೆಗ್ ಸ್ಯಾಲ್ರಿ ಕೊಪ್ಪೇರು ಅಂಡ ಅಕಲ ಒಂಜಿ ಕಂಡೀಷನ್ ಉಪ್ಪುಂಡು ಪಂಡ ಎವ್ರಿ ಮಂತ್ ಅಕಲ ಟಾರ್ಗೆಟ್ ರೀಚ್ ಆವಡು ಪಂಡದು ಅಂಚ ಬಿಸ್ನೆಸ್ ಕೊರ್ಜಿನಾಂಡ ಅಕಲು ಧರ್ಮಗದ ಹೇಗೆ ಸ್ಯಾಲ್ರಿ ಕೊಪ್ಪೇರತ್ತ ಇತ್ತೆ ಎಂಕುಲಾಂಡ ಕಮಿಷನ್ ಬೇಸ್ಡ್. ಈವನ್ ಯಾನ್ ಒಂಜಿ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಅದು ವರ್ಕ್ ಮಾಡ್ದೆ ಒಂಜಿ ಇನ್ಶೂರೆನ್ಸ್ ಫೀಲ್ಡ್ ಆಲ್ರೆಡಿ ಅನ್ ಪಂತೇನು ನಿಕ್ಲೆಗೆ ಓಲ್ಡ್ ವಿಡಿಯೋ ತೂವಲಿ. ಸೊ ಅಕ್ಲು ಧರ್ಮಗು ಆ ಕಂಪನಿಲ ನಿಕ್ಲೆ ಸ್ಯಾಲ್ರಿ ಬೇಸ್ಡ್ ಉಪ್ಪುನಾಗ ನಿಕ್ಲೆಗೆ ಧರ್ಮಗು ಕುತ್ತಕೊಲ್ಲೊಂದು ತಿಂದ್ರೆ ಬಿಟ್ಪುಜಿ ನಿಕ್ಲ ಅಂಡರ್ಡ್ ಏಜೆನ್ಸಿ ರಿಕ್ರೂಟ್ ಮಾಡ್ಕೊಡು ರಿಕ್ರೂಟ್ ಮಾಡ್ತಿವಾಗ ಅಕ್ಲೆಡ್ದು ಬಿಸ್ನೆಸ್ ದೆಪ್ಪೋಡು ಅಂಚಪುರ. ಸೊ ಅರೆಗೂ ಬಿಸ್ನೆಸ್ ಬರೋಂದಿಜ್ಜಾನ್ಗೆ ನಾವು ಬೇಲೆಲ್ಲ ಮಸ್ತ್ ಡೇಂಜರ್ ಉಂಡು ಪಂದಿತ್ತೇರು. ಸೊ ಆಯ್ತು ದುಂಬು ನಾನು ಯಾರು ದೆತ್ತೊಂದಿನಂಡ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡು ಅಂಚೆನೆ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ವಿದಿನ 24 ಗಂಟೆದಲ್ಲ ಅರೆಗೊಂಜಿ ರಿಸಲ್ಟ್ ಬರ್ಕೊಂಡು ಮನದಾನಿ 5 ಲಕ್ಷದ ಚೆಕ್ ಅರೆಗೆ ತಿಕ್ಕೊಂಡ್ಗೆ ಅರ್ನೊಂಜಿ ಅದ್ಭುತ ಫೀಡ್ಬ್ಯಾಕ್ ಎಲ್ಲ ನಾನು ಕೊಡ್ತೇನೆ ನಿಕ್ಲಿಗೆ ತೂವಲಿ ಓಲ್ಡ್ ಪೂರ ಪೋಸ್ಟ್ ತೂವೊಂದು ಬಲ್ಲೆ ಐಟ್ ನಿಕ್ಲಿ ತೂವಲಿ ಅಂಚದ ಅರೆಗ್ಲ ಆರ್ಲ ಪನೊಂದಿತ್ತೇರಿ ಇಂಕ್ ಒಂದಿನ ನಂಬೇರ್ನೆ ಅಸಾಧ್ಯ ಪಂಡದು ಅಂಚ. ಸೊ ಮಸ್ತ್ ಜನತ ಯಾಂಕ್ ಇಂಕನ ಮೆಮೊರಿಲ ಮಸ್ತ್ ಕಮ್ಮಿ ಉಂಡು ನಿಕ್ಲು ಪೋಸ್ಟ್ ತೂವೊಂದು ಪೋಲಿ ಮಸ್ತ್ ಟೈಪ್ದ ಮೆರಾಕಲ್ಸ್ ಉಪ್ಪುಂಡು. ಸೊ ಎತೋ ಜನತ ಬ್ರೇಕಪ್ ಆದುಪುಂಡು ಐದಕ್ಕ ಪಿರ ರೀಕನೆಕ್ಷನ್ಗ್ ಅಂಚಪುರ ರೀಯೂನಿಯನ್ಗ್ ಅಂಚಪುರ ಉಪ್ಪುಂಡು. ಓಕೆ ಬಕ್ಕೊಂಜಿ ಮಸ್ತ್ ಜನ ಯೂಟ್ಯೂಬರ್ಸ್ ಎಂಡ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿರು ಅಕಲ ಪುದರ್ ಯಾನ್ ಕಾನ್ಫಿಡೆನ್ಷಿಯಲ್ ದೀತೇನು ಇನ್ಫ್ಲುಯೆನ್ಸರ್ಲದೆ ತೊಂದಿರು ಒಂಜಿ ಫೇಮಸ್ ಇನ್ಫ್ಲುಯೆನ್ಸರ್ಲದೆ ತೊಂದಿರು ಅರೆಗ್ಲ ಇಂಚಗು ಒಂಜಿ ಗೊತ್ತಾಣಿಗೆ ಒಂಜಿ ವಿಷಯ ಆರ್ಕೇಂಜಲ್ ಮೈಕಲ್ದಲ್ಲ ಯಾನ್ ಒಂಜಿ ಪಂದು ಕೊಡ್ತೇನು. ಸೊ ಆರ್ಕೇಂಜಲ್ ಮೈಕಲ್ದಲ್ಲ ಅಂಚಿನಿ ಎತೋ ಜನ ಐಟ್ ಬೈದಿನ ರಿಸಲ್ಟ್ ಅಲ್ಪ ಫೀಡ್ಬ್ಯಾಕ್ ಪಡ್ದಿರು ಐತೊಂಜಿ ಇತ್ತೆ ಯೂನಿವರ್ಸ್ ಆವಡು ಊರ್ಫುದಾವಡು ಅತ್ತ ನಡ ಆರ್ಕೇಂಜಲ್ ದಾವಡು ಒಂಜಿ ಒಂದು ಪಣ್ಣ ದಾದ ಪಣ್ಣ ಅಕ್ಲಿಗೆ ಒಂಜಿ ಇತ್ತೆ ಇನ್ ಕೇಸ್ ಇತ್ತೆ ಯಾನ್ ಆರ್ಕೇಂಜಲ್ದ ಯಾನ್ ಒಂಜಿ ಟೆಕ್ನಿಕ್ ಮಂತದ ನಾನು ಆರ್ಕೇಂಜಲ್ದ ಅಲ್ಪನೇ ಪೋದು ಪನ್ನೋಡು ಥ್ಯಾಂಕ್ ಯು ಆರ್ಕೇಂಜಲ್ ಮೈಕಲ್ ಇರ್ನ ಒಂದೆಟ್ಟು ಎಂಕೊಂಜಿ ಸಕ್ಸಸ್ ಅತ್ತನು ಎನ್ನ ಒಂಜಿ ವಿಶ್ ಫುಲ್ಫಿಲ್ ಅನ್ಪಣ್ಣದು ಅಲ್ಪ ಗ್ರಾಟಿಟ್ಯೂಡ್ ಮನ್ಪೋಡು ಉಲ್ಫುದನೇ ಪೋದು ಉಲ್ಫುದ ಅಲ್ಪನೇ ಪೋದು ಪನ್ನೋಡು. ಸೊ ಅಕ್ಲಿಗೆ ಆಫರಿಂಗ್ಲ ಕೊರ್ರೆಪುಂಡು ಅಕ್ಲಿಗೆ ಆರ್ಕೇಂಜಲ್ ಮೈಕಲ್ಗ್ ಉಲ್ಫುಗ್ ಇಂಚ ಒಂಜೊಂಜಿ ಏಂಜಲ್ಸ್ಗೆ ಒಂಜೊಂಜಿ ಆಫರ್ ಕೊರ್ರೆಪುಂಡು ನಿಕ್ಲ ವಿಶ್ ಫುಲ್ಫಿಲ್ಮೆಂಟ್ ಆಯ್ಬೇಕ. ಸೊ ಅಂಚ ಮಸ್ತ್ ಜನತ ಒಂಜಿ ಇಂಕ್ ಫೀಡ್ಬ್ಯಾಕ್ ಬರ್ರೆ ಸ್ಟಾರ್ಟ್ ಆಡು ಐಡಕ್ಕೆ ವಿಷನ್ ಬೋರ್ಡ್ಲ ಕಲ್ಪದು ಕೊಡ್ತೇನೆ ಎತೋ ಜನತ ಎತೋ ವಿಶ್ ಇತ್ತು ಮಾತ ಫುಲ್ಫಿಲ್ ಆತು ಕೆಲದಕ್ಕಲು ಯಾನ್ ಪಬ್ಲಿಕ್ ತೂಪದಿ ನಾವು ವಿಡಿಯೋ ಡೇ ಬರ್ತದೆ ಎತೋ ಜನ 369 ಮೇಡಮ್ ಎಂಕುಲು ಇಲ್ಲದೆತ್ತ 555 ಟೆಕ್ನಿಕ್ ಮೇಡಮ್ ಎಂಕ್ಲ ವಿಶ್ ಫುಲ್ಫಿಲ್ ಎತೋ ಜನ ಒಂಜಿ ಫೀಡ್ಬ್ಯಾಕ್ ಪಾಡ್ದಿರು ಫ್ರೀ ಆನ್ ಪಬ್ಲಿಕ್ ಅದು ಕಲ್ಪದು ಕೊರೊಂದಿತ್ತೆ ಐದಕ್ಕೆ ಅವಿನ ಸ್ಟಾಪ್ ಮಂತೆ ದಯಾಗಂದು ಪನ್ನಗ ಎನ್ನ ಒಂಜಿ ವಿದ್ಯೆನು ಎದುರ್ಪಿರ ಪಿಂಕನ್ಮಾಯಿ ಗೊತ್ತಿಜ್ಜನ ಒಂಜಿ ಪೊಕ್ಕಡೆ ದಿನಲ್ಲ ಪಬ್ಲಿಷ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತೇರು ಅಂಚ ಬಕ್ಕೊಂಜಿ ಒರಿಜಿನಲ್ ಏಪಲ ಒರಿಜಿನಲ್ ಫೇಕ್ ಏಪಲ ಫೇಕಿ ಅವು ನಿಕ್ಲೆಗ್ಲ ಗೊತ್ತು ಓಕೆ. ಸೊ ಮಸ್ತ್ ಜನ ಒಂಜಿ 80% ಜನಕ್ಲಿಗೆ ರಿಸಲ್ಟ್ ಬರ ಸ್ಟಾರ್ಟ್ ಆಂಡು ಬಕ್ಕ ಒಂಜಿ 20% ಜನಕ್ಲಿಗೆ ದಯ ಬರ್ಪುಜಿ ಪಣ್ಣ ಅಕ್ಕಲು ಒಂಜಿ ಕ್ವಶ್ಚನ್ ಮಾರ್ಕ್ ಪಾಡ್ದುಪ್ಪೇರು ನೆಟ್ ಮೆಡಿಟೇಷನ್ ಕುಲ್ಲೆರಪುಂಡು ಇಂಟೆನ್ಷನ್ ಸೆಟ್ ಮನ್ಪೆರಪುಂಡು ಯೂಶಲೈಸ್ ಮನ್ಪೆರಪುಂಡು ಆ ವಿಷಯಕ್ಕೆ ನಿಕ್ಲು ಕುಲ್ದಾರು ಅವೇನು ಯೂಶಲೈಸ್ ಮನ್ಪೊಡು ಐದಕ್ಕ ಸ್ವಿಚ್ ವರ್ಡ್ಸ್ ಪಣ್ಣ ಚಾಂಟಿಂಗ್ ಮನ್ಪೆರಪುಂಡು ಐದಕ್ಕ ಹೀಲಿಂಗ್ ಕೋಡ್ ಕೈಟ್ ಪಾಡೆರಪುಂಡು ಮಸ್ತ್ ಅದ್ಭುತ ಟೈಪ್ ವರ್ಕ್ ಆಪುಂಡು. ಸೊ ಎರೆಗಾಂಡಲ ನಿಕ್ಲ ಲೈಫ್ ಬ್ಲಾಕೇಜಸ್ ಇತ್ತಿನ ಬ್ಲಾಕೇಜ್ ಪಣ್ಣದಾದ ನಿಕ್ಲ ಆಪುನ ಬೇಲೆ ಆಯ್ರ ಆನಗ ಸ್ಟಾಪ್ ಆಪಿನಿ ಅತನಾಡ ನಿಕ್ಲ ಒಂಜಿ ಡೀಲರ್ಸ್ ಬ್ರೋಕರ್ಸ್ ರಿಯಲ್ ಎಸ್ಟೇಟ್ ದ ನಿಕ್ಲ ಕಸ್ಟಮರ್ ಬರ್ರೆ ಆನಗ ರೀಸನ್ ಅದು ತಪ್ಪುನು ಕೆಲವದ ನಿಕ್ಲು ಲೋನ್ಗೆ ಅಪ್ಲೈ ಮಂತುದುಪ್ಪರು ಲೋನ್ಗೆ ಆನಗ ಕೂಡ ಎದುರು ಪುಪ್ಪಿನಿ ಒಂದಕ್ಕೆ ಬ್ಲಾಕೇಜಸ್ ಪನ್ಪೇರು. ಸೊ ಬ್ಲಾಕೇಜಸ್ ರಿಮೂವ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡ್ ಎಂಡೊಂಡು ಅಂಚೆನಿ ಕೆಲದಕ್ಕಲು ಪ್ರಪೋಸಲ್ ಪನ್ನ ನೆನಪಂಡು ಒಂಜಿ ಪೊಂಜೋನ ಮೆಗ್ಗೆಗ್ 31 ವರ್ಷ ಮುಟ್ಟ ಪ್ರಾಯ ಆದಿತ್ತಿನ ಪ್ರಪೋಸಲ್ ಊಲ ಸೆಟ್ ಆನಿಜನ್ಗೆ ಎತೋ ವರ್ಷ ಕಾತದಿರು ಆ ಪೊಂಜೋನಲ್ಲಿ ಒಂಜಿ ಅದ್ಭುತ ಫೀಡ್ಬ್ಯಾಕ್ ಬೈದು ನಿತ್ಯ ಮತ್ತೆ ಮೇಗೆ ಸೆಟ್ ಆತದು ಅಂಚ. ಸೊ ಅರ್ನಲ್ ಒಂಜಿ ಅದ್ಭುತ ಫೀಡ್ಬ್ಯಾಕ್ ನಿಕ್ಲಿಗೆ ಅಲ್ಪ ಪೋಸ್ಟ್ ತೂವಲಿ ಅಂಚ ಪ್ರಪೋಸಲ್ ಬರಂದಿನ ಅಕ್ಲಿಗೆ ಮಸ್ತ್ ಫೈನಾನ್ಷಿಯಲ್ ಗ್ರೋತ್ ಕೆಲದಕ್ಕಲು ಪಾಪ ಝೀರೋ ಡುಪ್ಪಿರು ಎಂಕುಲು ಬೆನ್ಪ ಮೇಡಮ್ ಆಂಡ ಪೂರ ಸಾಲಗೆ ಅದು ಪೂಪುಂಡು ಡೆಬಿಟ್ ರಿಮೂವ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡ್ ಉಂಡು ಕೆಲದಕ್ಲಿಗೆ ಜೀವನ ಪರ್ಯಂತ ಸಾಲ ಡೆಪ್ಪಿರು ಅಂಚಪುರ. ಸೊ ನಿಕ್ಲ ಎಂಚಿನ ಪ್ರಾಬ್ಲಮ್ ಇತ್ತನಲ್ಲ ಎಂಡ ಸೊಲ್ಯೂಷನ್ ಉಂಡು ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡು ಯಾನು ನಿಕ್ಲ ಡೇಟ್ ಆಫ್ ಬರ್ತ್ ರಾಶಿ ನಕ್ಷತ್ರ ಅಕಾರ್ಡಿಂಗ್ ಕೊರ್ಪೆ ಕೆಲದಕ್ಲಿಗೆ ಪುಟ್ಟಿದಿನ ತಾರೀಕು ಗೊತ್ತುಪ್ಪುನು ರಾಶಿ ನಕ್ಷತ್ರ ಗೊತ್ತುಪ್ಪುಜಿ ಕ್ರಿಶ್ಚಿಯನ್
ಇಟ್ಟು ಪೂರ ರಾಶಿ ನಕ್ಷತ್ರ ಉಪ್ಪುಜಿ ಸೊ ಯಾನು ನಿಕ್ಲ ಡೇಟ್ ಆಫ್ ಬರ್ತ್ ಅಕಾರ್ಡಿಂಗ್ಲ ಕೊಪ್ಪೆ ನ್ಯೂಮರಾಲಜಿ ಪ್ರಕಾರ ಅಂಚೆ ಸೊ ಏರೆಗಾಂಡಲ ಒಂಜಿ ಬೋಡಿತ್ತು ನಾಡ ಎಂಕ್ ಮೂಲು ತುಲೆ ಮುಲ್ಪ ನಂಬರ್ ಪಾಡ್ವೇನು ಮುಲ್ಪ ಬತ್ತದ ಕಾಂಟ್ಯಾಕ್ಟ್ ಆಲೆ ಚಾರ್ಜಸ್ ಮಾತ್ರ ಇನ್ಕ್ಲೂಡ್ ಆದುಪ್ಪುನು ಅವದಲ್ಲ ಫ್ರೀ ಉಪ್ಪುಜಿ ಚಾರ್ಜಸ್ ಕೆಲದಕ್ಕೂ ಏನು ಮೇರೆ ಚಾರ್ಜಸ್ ಪಣ್ಣ ಮೇರಿನ ಏತಾದಾದನ ಪಣ್ಣದ ಐದಕ್ಕ ಒಂಜಿ ಏನೊಂಜಿ ಫೇಸ್ಬುಕ್ ಒಂಜಿ ಕ್ಲೈಂಟ್ ರೀಸೆಂಟ್ಲಿ ಎಂಕ್ ಕಾಂಟ್ಯಾಕ್ಟ್ ಆಯ್ರು ಐದಕ್ಕ ಏನೊಂಜಿ ಇಂದೆತ ಚಾರ್ಜಸ್ ತೂದು ಅರೆಗ್ ಮಸ್ತ್ ಖುಷಿ ಅಣ್ಣ ಎನ್ನ ಏತಾ ಎನ್ನದಿತ್ತೆ ಅಂದ್ ಪಣ್ಣದಿತ್ತಿರು ಸೊ ಆರ್ಲ ಎನ್ನೊಂಜಿ ವಿಡಿಯೋನು ಫೇಸ್ಬುಕ್ ಲ ತೂಪೇರು ಅಂಚಿನ ಯೂಟ್ಯೂಬ್ ಲ ತೂಪೇರು ಅಂಚೆ ಮಸ್ತ್ ಜನತ ಒಂಜಿ ಎಡೆಡ್ಡೆ ರಿಸಲ್ಟ್ ತುನಗ ಇಂಕಲ ಒಂಜಿ ಆತ್ಮ ನೆಮ್ಮದಿ ಆಪಣು ಯಾನು ಕಲ್ಪನೆ ವಿದ್ಯೆಗೆ ಒಂಜಿ ರಿಸಲ್ಟ್ ಬರೋದು ಉಂಡ ಪಣ್ಣದು ಅಂಚ ರೀಸೆಂಟ್ಲಿ ಒಂಜಿ ಯೂಟ್ಯೂಬರ್ ಒಂಜಿ ಫೀಡ್ಬ್ಯಾಕ್ ಯಾನು ಒಂಜಿ ಅಲ್ಪ ಪಾಡ್ದಿತ್ತೆ ಪೋಸ್ಟುಡು ಅಂಚೆ ಮಸ್ತ್ ಜನತ ಎಡೆಡ್ಡೆ ಫೀಡ್ಬ್ಯಾಕ್ ಕೊಪ್ಪೇರು ಸೊ 80% ಜನಕ್ಲಿಗೆ ತಿಕ್ಕೊಂಡು ರಿಸಲ್ಟ್ ದ್ಯಾಗದ ಪನಗಾಕಲು 100% ಐಕ್ ಸರೆಂಡರ್ ಆದುಪ್ಪೇರು ಅವೇನು ಟ್ರಸ್ಟ್ ಮನ್ಪೇರು ಬಕ್ಕ 20% ಜನಕ್ಕಲು ಅವು ಆಪುಣ ಪೋಪುಣ ಪತ್ತುನ ಕುಲ್ಲುನ ಮೆಡಿಟೇಷನ್ ಕುಲ್ಲೊಡಿ 5 minutes ಕೊಲ್ದು ಯೂಶಲೈಸ್ ಮನ್ಪೆರಪ್ಪುಣ ಇಜಿ ನನ್ನ ನಮಕೊಂಜಿ ವಸ್ತು ಇತ್ತೆಂಕೊಂಜಿ ಕಾರ್ ಬೊಡಿತು ನನ್ನ ಕಾರದ ಮಿತ್ತು ಫೋಕಸ್ ಅದಕ್ಕೆ ವಾಕಲ ಕಾರದಲ್ಲ ಏನು ಪನ್ಪೇನೆ ಹೆಂಗೆ ನೆನಪನಗ ಎನ್ನ ರಾಶಿಗೂ ಮೇಷ ರಾಶಿಗೂ ರೆಡ್ ಕಲರ್ ಮಸ್ತ್ ಲಕ್ಕಿ ರೆಡ್ ಕಲರೇ ಅನುಮಂತೊಂದಿತ್ತೀನಿ ಆಡ ಎಂಕ್ ಉಲಾಯ್ದು ಮನಸ್ಸಿತ್ತೀನಿ ವೈಟ್ ಕಲರ್ ದಿಪ್ಪೊಡ್ಪಂಡದು ತುಲೆ ನಿಕುಲು ಉಲಾಯ್ಡು ಒಳ ಮನಸ್ಸು ದಾದ ಏನು ಬರ್ತುಲ ಅವೇ ಟೈಪ್ ಯೂನಿವರ್ಸ್ ನಿಕ್ಲೆಗ್ ಕಡಪುರದು ಕೊಟ್ಕೊಂಡು ಯಾನ್ ಪಂಡೈತ ಸಬ್ ಕಾನ್ಶಿಯಸ್ ಮೈಂಡ್ ಅಂದು ಸೊ ಎಂಕು ಯಾನ್ ದೆತ್ತಿನ ವೈಟ್ ಕಾರೇ ಕಲರ್ ದೆತ್ತೀನಿ ನಾನು ಅಂಚ ಸೊ ಮುಲ್ಪ ಮೇನ್ ಉಪ್ಪುನು ನಿಕ್ಲ ಇಟ್ಸ್ ಡಿಪೆಂಡ್ ಅಪಾನ್ ಯುವರ್ ಸಬ್ ಕಾನ್ಶಿಯಸ್ ಮೈಂಡ್ ನಿಕ್ಲು ದಾದ ಅಟ್ರಾಕ್ಟ್ ಮನ್ಪುರ ಅವೇ ನಿಕ್ಲ ಕೈಕ್ ಬತ್ತು ಸೇರು ಅಂಚ ಓಕೆ ಸೊ ಏರೆಗಾಂಡಲ ಬೋಡಿತೀನಿ ಅಣ್ಣ ಪಲ್ಲೆ ಓಕೆ ಸೊ ಈ ವರ್ಡು ಆ ಕೂಡ ಬೇತೆ ಒಂಜಿ ವಿಡಿಯೋ ಬರೋದು ಉಂಡು ಓಕೆ ಸೊ ಮಾತಾಡಕ್ಕೆ ಲೆಡ್ ಯಾವಡು ಸರ್